ಶ್ರೀ ಶ್ರೀ ರವಿಶಂಕರ ವಿದ್ಯಾಮಂದಿರ ಕೊಂಚಾಡಿ ಕುಡ್ಲ ಮುಕುಲು ಕುಡ್ಲದ ಕರ್ನಾಟಕ ಮಾಲಿನ್ಯ ನಿಯಂತ್ರಣ ಮಂಡಳಿದ ಒಟ್ಟು ಸೇರಿಗಿಡ್ ಕುಡ್ಲದ ಸೆಂಟ್ರಲ್ ಮಾರ್ಕೆಟ್ ಕದ್ರಿ ಪಾರ್ಕ್ ಬೊಕ ಪಣಂಬೂರು ಬೀಚಿಡ್ ಬೀದಿ ನಾಟಕ ಮೂಕಾಭಿನಯ ನೃತ್ಯ ಬೊಕ ಪದ ಪಂಡದು ಪ್ಲಾಸ್ಟಿಕ್ ಮಾಲಿನ್ಯದ ವಿರುದ್ಧ ಜಾಗೃತಿ ಕಾರ್ಯಕ್ರಮ ನಡಪಾದೇರು. ಪ್ಲಾಸ್ಟಿಕ್ ಗಲಸುನವು ಲೋಕೋರ್ಮೆ ಪರಿಸರದ ಮಿತ್ ಗಂಭೀರ ಪರಿಣಾಮಗ ಕಾರಣ ಆಪುಂಡು ಮಾರಣಾಂತಿಕ ಸೀಕ್ ಅತ್ತಾಂದೆ ಗಂಭೀರ ಮಾನವ ಆರೋಗ್ಯ ಸಮಸ್ಯೆಲೆಗ್ ಕಾರಣ ಆಪುಂಡು ಪಂದ್ ನಾಟಕದ ಮೂಲಕ ಪಂದು ತೋಜಾಯರು ಸೇರ್ದಿನಕ್ಲಿಗ್ ಕುಂಟುತ ಚೀಲನ ಪಟ್ಟಿಯರು. ಈ ಕಾರ್ಯಕ್ರಮಡ್ ಗುರುಕಾರ್ಮೆ ವಹಿಸೈನ ಶಾಲೆ ಆಡಳಿತ ಮಂಡಳಿದ ಸದಸ್ಯರಾಯಿನ ಶ್ರೀ ಸತೀಶ್ ಕಾಮತ್, ಮಲ್ಲವಿನ್ನೆರಾಯಿನ ಶ್ರೀಮತಿ ವಿಜಯ ಹೆಗ್ಡೆ, ಕರ್ನಾಟಕ ರಾಜ್ಯ ಮಾಲಿನ್ಯ ನಿಯಂತ್ರಣ ಮಂಡಳಿದ ಹಿರಿಯ ಅಧಿಕಾರಿಲು, ಕರ್ನಾಟಕ ರಾಜ್ಯ ಮಾಲಿನ್ಯ ನಿಯಂತ್ರಣ ಮಂಡಳಿದ ಪರಿಸರ ಅಧಿಕಾರಿ ಡಾಕ್ಟರ್ ರವಿ ಡಿ.ಆರ್. ಬೊಕ್ಕ ಕಾರ್ಯಕ್ರಮದ ಪ್ರಾಯೋಜಕರಾಯಿನ ಶ್ರೀ ಶ್ರೀನಿವಾಸುಲು, ಮುಖ್ಯ ವ್ಯವಸ್ಥಾಪಕರು SEZ ಮಂಗಳೂರು ಮುಕ್ಲೇನೆ, ಶಾಲೆದ ಪ್ರಾಂಶುಪಾಲರಾಯಿನ ಶ್ರೀ ಸುರೇಶ್ ಮಹಾಲಿಂಗಪುರಂಬೇರು ಮಾನಾದಿಗೆ ಮಲ್ತಿರು, ಶಾಲೆದ ಶಿಕ್ಷಕರು, ಶಿಕ್ಷಕೇತರ ಸಿಬ್ಬಂದಿಲು, ಪೋಷಕರು ಬೊಕ್ಕ 150 ಜಾಸ್ತಿ ಕಲ್ಪಾರ್ತಿಲು ಈ ಕಾರ್ಯಕ್ರಮಡ್ ಪಾಲ್ಪಡೆಯರು.